హలో హాయ్ ఏం చోల్లారు ఇందేతులే వింది ఐబ్రోషిప్ పార్లర్కి బైದ ಎಂಕಲ ಸರಿತಾನ ಪಾರ್ಲರ್ಗೆ ಬೈದ ಸಾನ್ನಿಧ್ಯ ಬ್ಯೂಟಿ ಪಾರ್ಲರ್ಗೆ ಬೈದ ಪೂರ ಸಾನ್ನಿಧ್ಯ ಸರಿತಾನ ಪಾರ್ಲರ್ಗೆ ಬೈದ ಎಂದು ಒಲ್ಪ ಆಪುನ ಪಂಡ ನಮ್ಮ ಒಂದು ಪಾರ್ಲರ್ ದುಮ್ಮೊಂದು ಸಲ ವಿಡಿಯೋ ಬಂದೇನೆ ಇದೇತಾನೆ ಪಾರ್ಲರ್ದ ಇದು ನಮ್ಮ ಶ್ರೀರಾಮ ಶಾಲೆ ಉಂಟು ಶ್ರೀರಾಮ ಶಾಲೆ ದಲ್ಪನೆ ಓಪನ್ ಅಲ್ಪನೆ ರೆಡ್ ಅಂಗಡಿ ನೆಕ್ಸ್ಟ್ ಅಂಗಡಿದಾನೆ మళ్ళా పార్లర్ సాన్నిధ్య బ్యూటీ పార్లర్ కూరలుండు ನಮ್ಮ ಮುಲ್ಪ ತೀರಕೊಂಡ ಕೂರುಂಡು ನಮ್ಮ ಫೇಶಿಯಲ್ ಐಬ್ರೋಸ್ ಬತ್ತನೆದ್ದು ಮದಿ ಮಲೆ ತಿದ್ದಾಡ್ಪವನ ಮುಟ್ಟ ಮಂತ್ ಕೊರ್ಪಾಲು ಮಲೆ ತೂಲಿ ಶೋಕು ತಿದ್ದಾಡ್ಪವಲೆ ఒక ನೆತ್ತ ರೆಂಟ್ದ ಬಾಡಿಗೆದ ಬಂಗಾರಪುರ ಉಂಡು ಓಡೈನಾಕ್ಲೆಗೆ ದೇತೋನೊಲಿ ఒక ಮುಲ್ಪದಕ್ಲೆ ಕೈತಲ್ದಕ್ಲೆ ಗೊತ್ತಿಪ್ಪು ಪಾರ್ಲರ್ ಸರಿತಾನ ಮುಲ್ಪದಕ್ಲೆ ಆಂಡಲ ಕೆಲವರಿಗೆ ಕಲ್ಲರ್ ಕಂಚೆ ಬರ್ಪುನಾಕ್ಲೆ ಮುಲ್ಪ ಕೈತಾಲೆ ಶ್ರೀರಾಮ ಶಾಲೆದ ಕೈತಾಲೆ ಬರೋಲಿ ಎಂಕ್ಲೀನ್ ಇವತ್ತು ನೆಂಜಿ ಮದಿಮೆಗೆ ಚೂರು ಶೋಕ್ ಹಾಕಂದ ಅದ ಸರಿತಾನ ಏರ್ ಪಾರ್ಲರ್ಗೆ ಬೈತಾರೆ ಕಮೆಂಟ್ ಮನ್ಪ್ಲೆ ಸರಿತಾನ ಪಾರ್ಲರ್ಗೆ ಬರ್ತದೆ ಮೇಕಪ್ ಅಂತದ ಬರ್ತದೆ ಅಲ್ಲ ಇದು ಮಂತ್ ಪೋಯಿನಾಕ್ಲೆ ಐಬ್ರೋದು ಮಂತ್ ಪೋಯಿನಾಕ್ಲೆ ವಿನಿ ಎಂಕ್ಲೀನಿ ತುಲೆಂಜಿ ಮದಿಮೆಗೆ ಒಂಚೂರು ಶೋಕ್ ಹಾಕಂದ ಈ ಮೋನೆ ಒಂಚೂರು ಅಂಡಲ್ಲ ಕೊರ್ಲು ಜಾಡು ಅದ ಅಂಚ ಪಾರ್ಲರ್ಗೆ ಬೈದೇನಿ ಯಾನ ಇನ್ನು ಇಲ್ಲಾಗ ಬೈದೆ ಅಮ್ಮನ ಇಲ್ಲಾಗ ಬೈದೆ ಅಂಚೆ ಇಂಚಿ ಬರ್ತನ ಆಲಿಸಿದ ಪಾರ್ಲರ್ಗೆ ಹರ್ತೀನಿ ತುಲೆ ವಿಂಧ್ಯ ಐಬ್ರೋಸ್ ಮನ್ಸ್ ತೋದುಲ್ಲ ಅಲ್ಲಿ ವಿಂಧ್ಯಾನ ತೋಜ್ಜ ಹೋಯ್ಜ ಅಂತಾರಲ್ಲ ತೋಜ್ಜ ಎಂತನ ತೋಜು ಎನ್ನ ಮೋನೆಲ್ಲ ಬರೋಡು ದಾದೆ ಮೋಳೆ ಈಗ ಯಾನ್ ಒಂಜಿ ವಿಡಿಯೋ ಪನೋಡ್ ನಿತ್ತನ ಒಂಜಿ ದಾದನ್ಲ ಪನೋಡ್ ನಿತ್ತನ ಇನ್ನು 4 ಸಲ ಪನೋಡಂಡ ಒಂಜಿ ಚೂರು 5 ನಿಮಿಷದಲ್ಲಿ ಉದ್ದ ಬರಡು ವಿಡಿಯೋ ಐಕ ಪನ್ನೆನೆ ಪನ್ಪುನಿ ಓ ತುಲೆ ಬಂಗಾರಪುರ ಸೆಲೆಕ್ಟ್ ಮಂತೊಂದುಲ್ಲ ವಿಂಧ್ಯ ವಿಂಧ್ಯಾಗ ಮದಿಮೆಗೆ ಆಗ್ತದೆ ಎಲ್ಲಂಜಿಂದ ಎಲ್ಲ ತುಲೆ ಬಾಡಿಗೆದ ಬಂಗಾರ ಒಂದು ಮದಿಮಲೆ ಗಂಜಿ ನೀರು ಕಟ್ಟ ಅಂತೆ ಅಲ್ಲ ಬಾಡಿಗೆದ ತುಲೆ ಬಂಗಾರ ಪೂರ ರೆಂಟ್ಗೆ ಹೋತನದು ಆಲೆಜ್ಜಿ ಪೂರ ಕಾಜೆ ಆತನೆ ಆಗ್ಲೇತಾನೆ ನಂಜೆ ಅಪ್ಪನೆ ವೀಡಿಯೋ ಶೋಕ್ ಅತ್ತೆ ಅನ್ ಇಂಚಲ್ಲ ಸೋಕಿ ಅದಕ್ಕೆ ಬಂದ್ಬಿಡಿ ವೀಡಿಯೋ ಮಾತ್ರ ಪೊರ್ಲು ಅರ್ಪಣೆ ಎಲ್ಲ ಪೊರ್ಲು ಇಜ್ಜಾಲೆ ಎಂಚೆತ್ತಲ್ಲಿಂದ ಯಾನು ಸೋಕುಂದೆ ಬಂತೆ ಅಂಚ ಹಾಂ ನೆಟ್ಟು ಪೂರೆಟ್ಲ ಈತೆಟ ಸೆಲೆಕ್ಟ್ ಬಂತ ಒಂದೊಂಜಿ ಮಾತ್ರ ಶೋಕುಂಡು ಚೂರು ಶೋಕು ನಾನಂದೇನು ಒಂಚೂರು ಮುಲ್ಪದ ಒಂದು ಪೋತು ಕಲ್ಲರ್ ಲೈಕ್ ನೇನು ಬೊಚ್ಚಿನ ಪಂಡದ ದಿಯ ನೂರ್ನ ಸೀರೆ ಅವು ಬಂಗಾರ ಸಣ್ಣ ಕಂಚನೆ ಪೋಪುನು ಪಿರ ಬೇತದೆ ತೋನು ಆಯ್ತು ಸಾಲದ್ದು ಮಾಡದ ಹೋಯ್ ನಮ್ಮ ಪಿದಾಡ್ಗ ತುಲಿಂದೊಂಜಿ ಐಬ್ರೋಸ್ ಪುರ ದೆತ್ತದು ಎಲ್ಲ ಮದಿಮೆಗೆ ರೆಡಿ ಆಪನೆ ಅಲ್ಲಿ ಅಲ್ಲಿ ಎಲ್ಲ ಎಂಚ ತೋಜು ಅಲ್ಲಿಂದ ಇನ್ನು ಎಂಚೊಲ್ಲ ಅಲ್ಲಿ ಎಲ್ಲ ಎಂಚೊಲ್ಲ ಅಲ್ಲಿಂದ ಹಾಲು ಹಾಲ್ದ ಹಾಲು ಹೆಜ್ಜಿಗೆ ಹಾಲು ಎಲ್ಲ ಸಿಂಪಲ್ಗೆ ಹಾಂ